ಧನಿಕಲ್ ಚೀರಾಪತ್ತು ಅಂತ ಪೋಂದುಲ್ಲೆ ದೂರೋಪಿ ನೀರು ಮೀನ್ ಕಂಡ್ರೇನಾ ಮಾರ್ಕೆಟ್ಗೆ. ನಮಸ್ಕಾರ ಮಾತೆರೆಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿ ಸಿಂಗ್ ಪೀಸ್ ಎಂಚಲ್ಲರ್ ನಿಗುಲ್ಪುರ ಮಾತೆಲ್ಲ ಖುಷಿ ಖುಷಿ ಆದ ಸೌಖ್ಯ ಎಲ್ಲರತೆ. ಇನಿ ಐತಾರ ಸಂಡೇ ಅಂಚಾದ ಮೇರ್ಲ ಇಲ್ಲಾಡುಲ್ಲೇರಿನಿ ಹಾಯ್ ಬನ್ಲೆ ಮಾತೆರೆಗ್ಲ ಎಂಚಲ್ಲರ್ಕೇನು ಚಾರ ಹುಷಾರು ಮಾತೆಲ್ಲ ಅಂಚಾದ ಇನ್ನು ಕುಲ್ ಪಿದ ಹಿಡ್ದೈತೆ. ಪಿದೆ ಒಂಚೂರು ಇಲ್ಲಾಗ ಸಾಮಾನು ಕಂಡ್ರೆ ಉಂಡು ಅಂಚನೆ ಇಂಕೊಂಚೂರು ಮಸಾಲ ಪುರ ಗೆತಂಡ್ರೆ ಉಂಡು ಅಟಿಲ್ಗ ಬೋಡಾಪಿನ ಡಿಮಾರ್ಟ್ ಹೋಗ್ಬಿಂತೆ ನಮ್ಮ ಇನಿ ಇಂಕ ಕೆಲವು ಏನ ಪರ್ಸನಲ್ ಐಟಮ್ಸ್ ಪುರ ಗೆತಂಡ್ರೆ ಉಂಡು ಬೊಕ್ಕ ಮಸಾಲ ಗೆತಂಡ್ರೆ ಉಂಡು ಬೊಕ್ಕ ಏನಲ್ಲ ದವಸ ಧಾನ್ಯಗಳು ಹಿಂಗೆ ಗೊತ್ತಿತ್ತು ದವಸ ಧಾನ್ಯ ದವಸ ಧಾನ್ಯಗಳು ಒಣ್ಣಗ ಏನಪ್ಪ ಅಂತೀರ ಮಾರ್ರೆ ನಿಗಲ ಹಿಂದಿರ ಪುರ ಏನಂತಾರೆ ಗೊತ್ತುಜಿ ಐಕ್ ಅವು ಅನ್ಪಿನಿ ಪುರ ಐಕ್ ನಾರ್ಮಲ್ ಜೋಬ ತುಲು ಪಾತೆರ ಅವು ಆವಡೆ ಪುರ ಉಂಡತ ಅಂಚ ಬಿತ್ತು ಪುರ ಐಕ್ ಅನ್ಪಿನಿ ದಾಲ್ ಬಿತ್ತು ಪುರ ಐಕ ಓಕೆ ದವಸ ಧಾನ್ಯಗಳು ಅಂದೆ ಗುಜರಾತಿ ಅನ್ಪಿನಿ ಕಟೋಲ್ ಓಕೆ ಕನ್ನಡ ಸರಿ ಪಂಡತೆ ಓ ಲಾಯಕ್ ಏಸಿ ಪುರ ಚಾಲು ಅನ್ ಗಾಡಿ ದಂಚದಿ ತೆಂಚೂರ್ ಲಾಯಕ್ ಫೀಲ್ ಆನ್ ಎಕಡೆ ಇಂಕ ದವತಲ್ ಕಾಂತ ಬೆಚ್ಚ ಉಲೈ ಬಾಕ್ಸ್ ಒಲೆ ಪಾಡ್ನಲ್ ಕಾಣ್ ಗಾಡಿಗಡೆ ಕೊನ್ನಗೋರ ಕುದ ಬಾಕ್ಸ್ ಅಲೇನಾ ಕುಕ್ಕೊಂಜಿ ಎತ್ ಕಂದಿರ ಮೊಬೈಲ್ ಗೊತ್ತುಂಡೆ ರಾಶಿ ಉಂಡು ಕುಕ್ಕಿದ್ದೆ ಕುರಿ ಒಂದುಂಡಿತ್ತೆ ಹೆಂಗ ತಿಂದು ಸಾಕಾಂಡು ಕುಕ್ಕು ದಿನೋಲ್ ಒಂಜೊಂಜಿ ಬಾಕ್ಸಿಂಗಲ್ಲೆಲ್ಲ ಬರೋಂದೆ ಉಂಡು ಕುಕ್ಕು ಆಯ್ತಾ ಆಮ್ರಸ್ಪುರ ಮಲ್ಪೊಲಿ ಬೊಕ್ಕ ಕೈಪ್ಲ ಮಲ್ಪರಿಂಡು ಇಂಕ ಆಯ್ತಾ ಐಕೆ ಏನಂದ್ ಬೇರೆ ಸಾಸಿವೆ ಬಂದ್ಬಿರತ್ತೆ ಒಗ್ಗಣ್ಣೆ ಪಾಡ್ದು ಅರೆ ಪಾಡ್ದು ಪರಂದು ಕುಕ್ಕುದ ಒಂಜಿ ಹೊರ ಮಲ್ಪೆ ಏನು ಹೊರಲ್ಲ ಮಲ್ದು ಜಿದ ಮಟ ಇನಿ ವೆದರ್ ಪುರ ಲಾಯ್ಕೊಂಡು ರಾತ್ರಿಗೆ ಲಾಯ್ಕ್ ಬರ್ಸ ಬೈದು ನೆಟ್ಟೆ ಗುಜರಾತ್ ಇಂಕಲ್ ನಾನಪ್ಪ ಬಿಲಾಡಿಡು ಅಂಚ ಒಂಚೂರು ವಾತಾವರಣ ಒಂಚೂರು ಚಪ್ಪೆ ಅಂದ್ ಪಂಡ್ರೆ ಆಪುಜಿ ಅಂಡ ಎಡ್ಡೆ ಉಂಡತೆ ಧೂಳು ಉಳ್ದಲ್ಲ ಇಜ್ಜಿ ಬೊಕ್ಕೊಂಜ ನನ್ನ ವಿಷಯ ಬಂದಿರ್ತೇನೆ ಹಾ ಮಧ್ಯಾಹ್ನ ಕೋರಿಪುರ ಕೈಪು ರಸ ಮಲ್ದೆನು ಸೇಮ್ ಲಾಸ್ಟ್ ಟೈಮ್ ಏನು ರಸ ಮಲ್ದಿತ್ತೈತೆ ಅವೇ ರೆಸಿಪಿ ನೀಕುಲ್ ತೂಲೆ ಲಾಸ್ಟ್ ಸಂಡೇದ ಏನು ಮಲ್ದೆ ಬೋಡ ನಿಗ್ಲೆ ನೆಟ್ಟೆ ಮೆನ್ಷನ್ ಮಲ್ಪೆ ಮಿತ್ತಡು ಸೊ ಅವೇ ರಸ ಮಲ್ದೆ ಮೇ ಬಿ ಬೈಯಾಡ್ ತೂಕ ಆಯ್ತಾ ಒಂಚೂರು ಗೆತ್ತಿತ್ತೆ ಅನ್ಕೋರಿದ ಅದು ಫ್ರೈ ಮೀನ್ ಮಲ್ಪರಂಡ ಇದ ವೆದರ್ ತುಲೆ ಕ್ಲಿಯರ್ ಸ್ಕೈ ಭಾರಿ ಪೊರ್ಲುಂಡು ಒಂದು ಮುಲ್ತಾಗೆ ಮಾತೆರೆಡ್ಗ ಮಲ್ಲ ಕಂಪನಿಗೆ ಡೇಂಜರಸ್ ಕಂಪನಿ ಮಲ್ಲ ಡೇಂಜರಸ್ ಲಬಕ ಮಲ್ಲಲ್ಲ ಉಂಡತೆ ಉದ್ದ ಕೆಮಿಕಲ್ ವೈಸ್ ಅಂದು ಉದ್ದ ಉಂಡತೆ ಅತೆ ಏತೋ ಕೋ ಇಡೆ ಜಾಗ ಕವರ್ ಮಲ್ಪುಣತಂತು ಓಕೆ ಡೇಂಜರಸ್ ದೈಗ ಉಲ ಪನ್ನಿ ಕೆಮಿಕಲ್ ಮಾತ್ರ ಮಲ್ಲ ಕೆಮಿಕಲ್ ಫ್ಯಾಕ್ಟರಿ ಏನ ಕೆಮಿಕಲ್ ಅಲ್ಲ ಒಂಜಿ ಬ್ಲಾಸ್ಟ್ ಲ್ಯಾಂಡ್ ಐಡಿ ಪೂರ ವಾಪಿ ದಮನ್ ಪೂರ ಬೋಕು ಓ ಆ ಡೇಂಜರಸ್ ಉಂಡ ನಮ್ಮ ಬಿಲಾಡ್ಲ ಬೋಕು ಐತಾ ಆ ಕೆಮಿಕಲ್ ಡಿ ಪಂಡ ಓಲ್ ಯೂಸ್ ಆಪುನ್ ಗ್ಯಾಸ್ ಓಲ್ ಯೂಸ್ ಆಪುನ್ ಅಂದಾಗ ಪನ್ನಿ ಒಲ್ಪ ಯೂಸ್ ಆಪುನ್ ಕೆಮಿಕಲ್ ದಾದ ಕೆಮಿಕಲ್ ಪೂರ ಹೆಂಗೆ ಹೆಚ್ಚ ಗೊತ್ತುಜಿ ಪೂರ ಆಕ್ಚುಲಿ ಪೂರ ಜಿಆರ್ಡಿಸಿ ಕೆಮಿಕಲ್ ಆಪಿ ಓಕೆ ನಿಗ್ಲೆ ಪಂತೆ ನೆಟ ಫುಲ್ ಇಂಡಸ್ಟ್ರಿಯಲ್ ಏರಿಯಾನೆ ನಿಗುಲ್ ನೆಟ ಒಲ್ಪ ತುಯ್ಯಡ್ಡಲ್ಲ ಕಂಪನಿ ಉಂಡು ಒಂದು ಜನ ಏ ಜೋರುನ್ ಪನ್ನಗ ಆರೆಗ್ ಬೋಡಾಪಿನೇ ಶರ್ಟ್ ಆರ್ನ ಸೆಕ್ಷನ್ ಬರ್ನ ಈತ ಆಕ್ಟಿವ್ ಆಯರ್ ಪನ್ನಗ ಮೆನ್ ಸೆಕ್ಷನ್ ಬರ್ನಾಗ ನಾ ಅಂಗಿ ಕುಂಟು ಪೂರ ತೂಪಿಂದು ನಿಗ್ಲಿಗೆ ಆರ್ನ ಮೋನೆಡ್ ಎಕ್ಸೈಟ್ಮೆಂಟ್ ಗೊತ್ತಾವು ಅವ ಎನ್ನ ಅಂಗಿದ ಸೆಕ್ಷನ್ ಪೋನ ಈತ ಡಲ್ ಇತ್ತರ ಬನ್ನಗ ಎಂಕಲ್ನ ಡಿಮಾರ್ಟ್ ಶಾಪಿಂಗ್ ಪುರಾಂಡ್ ಡಿಮಾರ್ಟ್ ದೋಲೆಡ್ ಶೂಟ್ ಮಲ್ಪರೆ ಬಿಡ್ ಪುಜೇರ್ ಎಂಕ್ ಲಾಸ್ಟ್ ಟೈಮ್ ಉಂತಾದಿತ್ತೆ ರೈಡ್ ಬೊಕ್ಕ ಎಂಕ್ ಪೋಡಿ ಆಪುನೆ ಅನೈಕೆ ಈ ಸರ್ತಿ ಕ್ಯಾಮ್ರಾ ಪುರದಲ್ಲ ದೆರ್ದು ಜೌಲು ಬೊಕ್ಕ ಒಂಜಿ ಶಾರ್ಟ್ ಮೇ ಬಿ ಒಂದು ಮಲ್ದೆ ತೋಜುಂಡು ಬೊಕ್ಕ ಜಾಸ್ತಿ ಹೆಂಗ್ ಮಲ್ಪರೆ ಆಯ್ ಜೊತೆ ಲಾಸ್ಟ್ ಟೈಮ್ ಉಂತಾದಿತ್ತಿರದ ಲಾಸ್ಟ್ ಟೈಮ್ ಆಕ್ಚುಲಿ ಕ್ಯಾಮೆರಾ ಬರಪ ಡಿಎಸ್ಎಲ್ಆರ್ ಬದಬಹುದು ಮಂಚ ಓಕೆ ಅಂಚನ ಗೊತ್ತು ಜೆಂಕ ಹೊರ ಬೊಕ್ಕ ಪನ್ನೆರಡು ಬೊಕ್ಕ ಹೆಂಗ್ ಪೋಡಿ ಆಪುಂಡು ಅಂಚತುಲೆ ಶಾಪಿಂಗ್ ಪುರಾಂಡ್ ಪಿರಾಡ್ ಪುರ ಚೀರ ಹೊಡಿತ್ತೆ ನಮ್ಮನ್ನ ಸಾಮಾನು ಪುರಂಡು ಮೇಲ್ ಮುಂಚಿಗೆ ಟೀ ಶರ್ಟ್ ಪುರ ಗೆತ್ತೊಂಡೇರಿ ಅನ್ ಕುಂಟುದಲ್ಲಿ ಗೆತ್ತೊಂದಜಿ ಇಲ್ಲ ಬೋಡಾಪಿನ ಆಂಡ್ ನನ್ನ ಒಂಜಿ ತಿಂಗೊಲ್ಲ ಆಂಡತೆ ಒಂಜಿ ತಿಂಗಳ ಬರ್ರೇಚಾ ಗಮ್ಮತ್ ಆಪುಂಡು ಎಂಕುಲು ಸಾಧಾರಣ ಒಂಜಿ ಗಂಟೆಗ್ ಪಿದಾಡ್ ದಿನಗುಲು ಇಲ್ಲಾಡ್ ಇತ್ತೇತ್ ಗಂಟೆ ಅನ್ ಗೊತ್ತನೆ ಮೂಜಿ ಮುಕ್ಕಲ್ಲಾಂಡ್ ಎಂಕುಲು ಬಣಸ್ ಮಲ್ದಜಿ ಮೇರಾನ ರೊಟ್ಟಿ ಕೋರಿ ರೊಟ್ಟಿ ತಿನ್ಬೈದೇರಿ ಅಂದ ಅಲ್ಲಿ ತಿಂತ ಅತ್ತು ಪಂಚತ್ತು ಎಂಕ್ ತಿನ್ರ ಮನಸ್ಸು ಆಯ್ತದೆ ಬತ್ತಿತ್ತೆ ತಿರ್ಗು ಬಡ ಒಂದುಂಡ ಎಂಕುಲು ದಾಲ ಮುಲ್ ಎಡ್ಡನಿನ ತಿಕ್ಕು ನಾವನ್ ಯಾನ್ ತೂಂದು ಲೇರ್ಲ ಎಂಕ್ ಎಡ್ಡನಿದಲ್ಲ ತೆತ್ತು ಕೊರ್ಪೇರ ಪಂದು ಇತರ ತಿನ್ಪುಜಾರ ಅಂಚಡ ಗೊತ್ತುಂಡ ಯಾನ್ ನೀ ಇಲ್ಲರ್ ತಿಂಜಡ ಬಿದೈ ಬಡ ಅಂಡ ಬಗ್ಗೆ ಯಾನ್ ತಿನ್ಪೇನೆ ಕಂಟ್ರೋಲ್ ಆಪುಜೆ ಐ ಕ್ಯಾನ್ ಬಂಜರ್ ಅಂಚಡ ಇತ್ತೆ ಇಲ್ಲರ್ ತಿಂತಾರ ನಾನು ತಿನ್ಪುಜಾರ
ನಾನು ಇಲ್ಲಗೆ ತಿನ್ಪೆ ಈರ್ಗೆ ಪಿದಡ್ಗೆ ತೊನ್ನೆ ಇಲ್ಲ ತಿನ್ಪೆ ಪಿದಡ್ಗೆ ತೊನ್ನೆ ಏನಲ್ಲ ಇಲ್ಲ ಅಂಚಪುರ ಜೌಮಾಸ ಈರ್ ಪಿದಡ್ಗೆ ತೊನ್ನೆ ತಿನ್ಪರ ಇಜ್ಜೆ ಕೌಪನಿ ಏನಾದ್ರು ತಿಂದಡೆ ಒಂಜಂಡಲ ಬೈಟ್ ಐಟ್ ಕ್ಲಿಯರ್ ಅನ್ಪಂಡು ಮೇರೆಗ್ ತಿನ್ಪೆರೆ ಇಲ್ಲ ಈರ್ ಇಲ್ಲಡ್ ಒಣಸ್ ಮಲ್ತ್ ಬಲ್ಲೆ ಅತ್ತು ಖಾಲಿ ಬಂಜಿ ಬಲ್ಲೆ ಇರ್ ತಿನ್ಪರೆ ಸಂಗೀತ ಜೋರ್ ಬಡಾವನು ಯಾನ್ तो ತಿನ್ಪೆ ಯಾನ್ ಎಗ್ರಿ ಮಲ್ಪೆ ಬೊಕ್ಕ ಓಕೆ ಗನ್ನದ ಜ್ಯೂಸ್ಗೆ ಪರ್ಕ ಎಂಕ್ಲ ಬಾಜಿಲ ನಾನು ನಾ ಖಾಲಿ ಲಾಂಡ ಎನ್ನ ಮೂಲು ಒಂಜಿ ಸಿಪ್ಲದೆ ತೊಂದು ಜಾನ್ ಎಂಚೆತ್ತ ನಡೆತೊಲೆ ಸ್ಟಾರ್ ಬಾಕ್ಸ್ ಉಂಡು ನಮ್ಮ ಹೊರಲ್ಲ ಪೋತು ಜಡೆ ಅದೇ ಯಪ್ಪಂಡ್ಲು ಬರುವ ದಿನ ಗೋಪಿನ ಅಂದ ಹೂವೆ ಬಟ್ ಎಂಕಲ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಆಡ್ತಾ ನಮ್ಮ ಅವೇ ವಿಷಯನೇ ಗೊತ್ತಾಗ ನಮ್ಮ ದಾಯ ಪೋಡ್ ಬಂದು ಆಕ್ಚುಲಿ ಆ ಕಾಸ್ ಕೊಡು ತಿನ್ಪ ವೆಜ್ ತಿನ್ಪ ಹೌದಲ್ಲ ಕಾಫಿ ಟೀಗೆ ನಂಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಲೆವೆಲ್ ಆಗ್ತದ ಉರುಡಾ ಪೂರ ಮನಸ ಅದು ಎಂಕಲ್ಲ ಆತ್ ಕಾಸ್ ಒಂಜಿ ಕಾಫಿ ಕೊರ್ರೆ ಮನಸ ಆಗೋಶ್ ಬಕ ತಿನ್ಪಿನ ನಂಗೆ ನೋಡ ಆತ ನಾನ್ ವೆಜ್ ಇತ್ತಿದ್ದ ಇತ್ತ ಬೋದು ನಮ್ಮ ನಾನ್ ವೆಜ್ ಜೋಲು ವೆಜ್ ಓ ಅಂಚ ಸೊ ಅಲೆ ಈಡ ಪೋರಿಜ್ಜ ಅಂಗುಲಿತ ಬರ್ಗರ್ ಕಿಂಗ್ ತಿನ್ರೆ ಚೀಟ್ ಡೇ ಹೊರಡ ನಡಕೊಂಡು ಎಲ್ಲ ಇಟ್ಲ ಉಂಡು ಆರ್ಲೈನ್ಗೆ ಗೆಪ್ಪೆ ಬಂದು ವಿಡಿಯೋ ಬಲ್ತೀನಿ ಸೀದಾ ಜನ ಡಿಮಾರ್ಟೆಡ್ಗೆ ತನ್ನೆ ಫಸ್ಟ್ ಐಟಮ್ ತುಲಿ ಒಂದು ಚಾಪಿಂಗ್ ಬೋರ್ಡ್ ಎಂಗೊಂದು ಇಷ್ಟ ಆದಿತ್ತು 139 ರುಪೀಸ್ದ ಆವಲಿ ಒಂದು ಗಟ್ಟಿಲ್ಲೊಂಡು ಪ್ಲಾಸ್ಟಿಕ್ ಬೋರ್ಡ್ ಒಂದು ಒಂತೆ ಟೈಮ್ ಮುಟ್ಟ ಬರು ಬೊಕ ತೂರ ಅಟ್ರಾಕ್ಟಿವ್ ಇಜ್ಜಿಡಲ್ಲ ಮಲ್ಲೇಜಿ ನಮ್ಮನ್ನ ಕೆಲಸ ಆಡತ್ತೆ ಬೊಕ ಇಂಚಿತ್ತಿನ ಡಬ್ಬೆಗೆ ತೊಂಡೆ ಯಾನ್ ಒಂಜಿ ಒಂದೆ ತೊಲೆ ಮೂಜಿ ಬರ್ಕೊಂಡು ಅಂಚ ಕುಡೊಂಜಿಗೆ ತೊಂಡೆ ರಡ್ಡಿಗೆ ತೊಂಡೆ ಆಜಿ ಡಬ್ಬೆ ಅಂಡ್ ಒಟ್ಟುಗು ಲಾಯಕ್ಲ ತೋಜುಂಡು ಐತೊಲೆ ನಮಗ್ದಾಲ ಸಂಬರನ ಜೀರಿಗೆನ ಪಾಡ್ದಿವಲ್ಲಿ ದಯಪಂಡ ಈ ಚಮ್ಟುಲು ಫ್ರೀ ಉಂಡು ಹಿಂಗೆ ಅವು ಖುಷಿ ಆಯ್ನಿ ಬೊಕ ಇದು 150 ರುಪೀಸ್ದ ಮೂಜಿ ಡಬ್ಬೆ ತಿಕ್ಕೊಂಡು ಓಕೆ ಫೈನ್ ಬಗೊಂದೊಂಜಿ ಫ್ಯಾಮಿಲಿ ಪ್ಯಾಕ್ಗೆ ತೊಂಡು ನೆತ್ತೊಲೆ 5 ಪ್ಯಾಕೆಟ್ ಬರ್ಪುಂಡು ತೋಜುಂಡು ನಮಗ್ದಲ್ಲ ಮಿನಿಮಲ್ ತಿತ್ತು ಜಡ ಇನ್ ಕೇಸ್ ಒಂದು ತಿನ್ನೋಲಿ ಚಾತ ಬಾಯಿಗೆ ಬೊಕ್ಕ ನನ್ನ ಬರ್ಸದ ಟೈಮ್ಲ ಶುರು ಮಾಡತ್ತೆ ಅದಾಗ ಲಾಯ್ಕ್ ಹಾಕೊಂಡು ಬೊಕ್ಕ ಗೆಸ್ಟ್ ನಗುಲ್ ಮಿನಿ ಎಲ್ಲ ಬತ್ತಂಡಾಗಲೇ ಸರ್ವ್ ಮಲ್ಪಡೆ ಹಾಕೊಂಡು ಐಕ್ ಒಂದೊಂಜಿ ಮಲ್ಲ ಪ್ಯಾಕೆಟ್ಗೆ ತೊಂಡೆ ಆನ ಒಂದು ರಡ್ಡು ಚೀಸ್ ಇನ್ ಕೇಸ್ ಪಿಜ್ಜಾನ ಅತ್ತದಲ್ಲ ಮಿನಿ ಚೀಸ್ ಐಟಮ್ ದಲ್ಲ ಮಲ್ಪರೆ ಎತ್ತಂಡ ಪಂದು ಬೊಕ್ಕ ಒಂಜಿ ಮಸಾಲದ ಪ್ಯಾಕೆಟ್ಗೆ ತೊಂಡೆ ಯಾನ ಸೊ ಒಂದೊಂಜಿ ಡಿಪ್ ದಲ್ಕ ಅಲ್ಲ ನಮಗೆ ಚಿಪ್ಸ್ ಮಿನಿ ಮುರ್ಕಾದಿಂಚ ತಿನ್ಪಿನಲ್ಕ ಸೊ ಒಂದು ಪೊಸತ್ತಿಗೆ ತೊನ್ನಿ ಬೊಕ್ಕ ಜಾಮ್ ಪೂರ ಕಿಸಾನ್ದ ಐಜನ ಮ್ಯಾಗಿದನಿ ಎಡ್ಡೆಪ್ಪುನು ಒಂದೊಂಜಿ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಎಮರ್ಜೆನ್ಸಿಗೆ ಬೋರ್ಡ್ ಹಾಕೊಂಡು ಇಲ್ಲಡ್ ಮಿನಿ ಮಲ್ತಿತ್ತು ಜಿಡ ಒಂದು ಸೋಯಾಬೀನ್ಗೆ ತೊಂಡೆ ಯಾನ್ ಆ್ಯಪಲ್ ಮಲ್ದುಜಿ ಸೋಯಾಬೀನ್ ಊರುಡುಪುನಾಗ ಅಮ್ಮ ಮಲ್ತಂದಿತ್ತಾರೆ 3 ವಾರ ಟ್ರೈ ಮಲ್ಪೋರು ಸೋಯಾಬೀನನ್ನು ಲಾಯ್ಕ್ ಕೋರಿದ ಸುಕ್ಕ ಮಲ್ಪದೆ ಅಂಚ ಮಲ್ಪೋ ಟೇಸ್ಟ್ ಭಾರಿ ಶೋಕ ಹಾಕೊಂಡು ಬೊಕೊಂದು ಜಾಡ ಪೋಹಾಗೆ ತೊಂಡೆ ಬ್ರೇಕ್ಫಾಸ್ಟ್ಗೆ ಮಸಾಲ ಪೋಹ ಮಿನಿ ಮಲ್ಪರೆತ್ತಂಡ ಒಂದು ಅಗತ್ಯ ಬೋರ್ಡ್ ಹಾಕೊಂಡು ದಾಲತ್ತಡ ಒಂದೊಂಜಿ ಸ್ಟಾಕ್ ಡಿಪ್ಪುಂಡೆ ಬಜೀಲು ಪತ್ಲಾ ಪೋಹ ಯೋಜನ ಜಾಡ ಪೋಹ ಇಲ್ಲಡೆಂಕಲ್ನ ನೆಕ್ಸ್ಟ್ ಒಂದು ದಾಲ್ಗೆ ತೊಂಡೆ ಯಾನ ಸ್ವಲ್ಪ ಜಾಸ್ತಿ ದಾಲ್ ರೈಸೇ ನಡಪುಣ ಅಂಚದು ಒಂದು ಅಗತ್ಯದ ವಸ್ತೆ ಒಂದು ವಟಾನಾಗೆ ತೊಂಡೆ ಯಾನ ಬಟಾಣಿ ಒಂದೇನು ನೀರು ಬದಲಾದೀದು ಬೊಕ್ಕ ಲಾಯ್ಕ್ ಶೋಕ್ ಹಾಕೊಂಡು ತುಂಬುರ ಫ್ರೋಝನ್ ಬಟಾಣಿಗೆ ತೊಂದಿತ್ತೆ ಅವು ಎಡ್ಡೆ ಪೂಜಿ ಸ್ಮೆಲ್ ಬರ್ಕೊಂಡು ಬೊಕ್ಕ ಅವು ಫ್ರೋಝನ್ ಅತೆ ಆತ ಹೆಲ್ದಿ ಲೈಫ್ ಪೂಜೆ ಈಗ ಮುಂದದ ತೊಂಡೆ ಟ್ರೈ ಮಲ್ಪುಗ ಪಂದು
ಒಂದು ಮ್ಯಾಕ್ರೋನಿ ಯಾಪಲ್ಲ ಮಿನಿ ತಿನ್ರೆ ಮಿನಿ ಮನಸ್ಸಂಡ ಬರ್ಸದ ಟೈಮ್ ಮಸಾಲ ಮ್ಯಾಕ್ರೋನಿ ಮಿನಿ ಮಲ್ತದ್ದು ತಿನ್ಕೊ ಬಂದು ನೆತ್ತೆಲ್ಲ ರೆಸಿಪಿ ನಾನು ಖಂಡಿತ ಶೇರ್ ಮಲ್ಪೆ ನಿಗನೊಟ್ಟು ಮಸ್ತ್ ಅಫೋರ್ಡೆಬಲ್ ಪ್ರೈಸ್ ಇರ್ತಿಕೊಂಡು ಐಕೆ ತೊಂಡೆ ಒಗ ಎಡ್ಡೆ ಬ್ರ್ಯಾಂಡ್ MTR ಬ್ರ್ಯಾಂಡ್ ದಂಚಾದ ಒಂಜಿ ಪ್ಯಾಕೆಟ್ ಕಾಬುಲಿ ಚೆನ್ನಾಗಿ ಎತ್ತೊಂಡೆ ಯಾನು ಒಂದುಲ ಮಸ್ತ್ ಇಷ್ಟ ಮಲ್ಪೇರಿಲ್ಲಾಡು ನೆತ್ತ ಕಚ್ಪು ಮೋಸ್ಟ್ಲಿ ನನ್ನ ಹಸ್ಬೆಂಡ್ಗೆ ಟಿಫಿನ್ಗೆ ಪೂರ ಲಾಯ್ಕ್ ಆಪುಂಡು ಸುಕ್ಕ ಬಾಜಿ ಮಲ್ತಂಡು ಎಡ್ಡೆ ತಿನ್ಪೇರಾರು ಒಂದ್ಲ ಎಡ್ಡೆ ಪ್ರೈಸ್ ಇರ್ತಿಕ್ಕದಂಡು ಒಂದು ಸಂಬರ ಜೀರಿಗೆದ ಪುಡಿ ಒಟ್ಟಿಗೆ ತೊಂಡೆ ನಾನು ಬೆತೆ ಬೆತೆ ದೆತ್ತೊಂಜಿ ತಗೊಂಡ ಅದೆಲ್ಲ ಕಷಾಯ ಮಿನಿ ಮಲ್ಪರೆ ಹಾಕೊಂಡು ನಿಜನ ಕೈಪುಕ್ ಪೂರ ರಗಳೆಜ್ಜಿ ಒಟ್ಟಿಗೆ ಉಂಡತೆ ಬೇತೆ ಬೇತೆ ಪಾಡೋನ ಅಗತ್ಯ ನಿಜ ಇಕ್ಕೆತ್ತೊಂಡೆ ಬೊಕ್ಕ ಎನ್ನ ಹಸ್ಬೆಂಡ್ ಒಂದು ಹಪ್ಪಳ ಗೆತ್ತೊಂಡೇರು ಗೊತ್ತುಜ್ಜಿ ನಾನು ಎಂಕಲನ್ನ ಮಲ್ತು ತೂನನೆ ಗೊತ್ತಾವು ಹಪ್ಪಳ ಪೂರ ಊರ್ದ ಪೂರ ಲಾಯ್ಕ್ ಇಪ್ಪುಂಡು ಊರ್ದ ಪ್ರತಿ ಸರ್ತಿ ಎಂಗುಲು ಪೋಂಡ ಮಿನಿ ಪತಾರ್ಪ ಈ ಸರ್ತಿ ಪತಂಬರ್ರಾಯಜಿ ಒಂಜಿ ಪ್ಯಾಕೆಟ್ ಪನ್ನೀರ್ ಒಂದ್ಲ ಮಸ್ಟ್ ಹ್ಯಾವ್ ಎಂಕ್ಲ ಫ್ರಿಡ್ಜ್ ಬೋರ್ಡ್ ಆಪುಂಡು ಪಿಜ್ಜಾ ಮಲ್ಪುನಾಗ ಪಾಡ್ರೆ ಆಪುಂಡು ಇಜನೆತ್ತ ಕೈಪ್ ಮಲ್ಪರೆ ಆಪುಂಡು ಇಜನ ಪುಲಾವ್ ಗ್ಯಾನ್ ಪಾಡುವೆ ಸೊ ಒಂದೊಂಜಿ ಸ್ಟಾಕ್ ಉಪ್ಪುಣೆ ಒಂಜಿ 2 ಪ್ಯಾಕೆಟ್ ಇಲ್ಲಾಡು ಒಂದು ಮೇರ್ನ ಸ್ನ್ಯಾಕ್ ಆ್ಯಕ್ಚುಲಿ ಕಾಕರ ಬಂದು ಒಂದು ತಿನ್ನೊಂದಿಪ್ಪೇರು ಮೇರು ಚಾತಬಾಯಿಗ ಆತ ಆಫೀಸ್ ಪತಂಪುರ ಪೋಪೇರು ಹಿಂಗೊಂದು ಇಷ್ಟ ಆಪುಜಿ ಆ್ಯಕ್ಚುಲಿ ಅಭ್ಯಾಸ ಜೊಂದು ತಿಂದಾರೆ ಮಸ್ತ್ ಇಷ್ಟ ಆಪುಂಡು ಬೇತೆ ಬೇತೆ ಫ್ಲೇವರ್ದ ತಿಕ್ಕೊಂಡು ಒಂದು ಕಾಕರ 6 ಮಿನಿ ಪ್ಯಾಕೆಟ್ ಓಪನ್ ಮಲ್ತನ್ ನಿಗ್ಲೆ ತೊಜಪಾವೆ ಅನ್ ಬಕೊಂಜಿ ಓರಿಯೋ ಬಿಸ್ಕೆಟ್ಗೆ ತೊಂಡ ಬೊಕ 2 ಪ್ಯಾಕೆಟ್ ಮ್ಯಾಗಿಗೆ ತೊಂಡ ಒಂದು ಎಮರ್ಜೆನ್ಸಿಗ್ದಲ್ಲ ಬಡ ಅನ್ನಗ ತಿನ್ನೋಲಿ ಬಂದು ಮಲ್ಲ ಪ್ಯಾಕೆಟ್ಗೆ ತೊಂಡ ಎಂಕೊಲು ಅವು ಏನು ಅವನನ್ನ ಸನಿಯುನು ಹೊರ ಓಪನ್ ಮಲ್ತಂಡ ಅವು ಎಡ್ಡೆ ಆಪುಜಿ ಅವು ನಸೆ ನಸೆ ಹಾಕೊಂಡು ಅಯ್ಟ ಟೇಸ್ಟ್ ಪೂರ ಪೋಪುಂಡ ಈಗ ಈ ಸರ್ತಿ ಎಂಗುಳು ಕಿನ್ನೆ ಪ್ಯಾಕೆಟಿಗೆ ತೊಂಡ ಬೊಕ್ಕ ಒಂದು ಕಡ್ಲೆಗೆ ತೊಂಡ ಚಟ್ನಿ ಮಿನಿ ಪಾಡ್ರೆ ಹಾಕೊಂಡು ಬಂದು ನೆಲಕಡಲೆ ಪಾಡು ಇರತ್ತೆ ಚಟ್ನಿ ಟೇಸ್ಟ್ ಲಾಯ್ಕ್ ಹಾಪುಂಡ್ಗೆ ಬೊಕ್ಕ ಒಂದು ದಾಲ್ಯ ಬಂದು ಒಂದೆಲ್ಲ ಚಟ್ನಿಗೆ ಪಾಡ್ರೆ ಗೆತ್ತೊಂದಿನಿ ನಾನು ಈ ಸರ್ತಿ ಊರು 19 ದಿನ ತಾರೈ ಫ್ರೆಶ್ ಇತ್ತು ಜಿ ಒಂಚೂರು ಗೋಂಟು ದಲ್ಕ ಇತ್ತು ನಂಚದು ಪ್ರಾಬ್ಲಮ್ ಆಂಡವಳು ಬೊಕ್ಕ ಮೂಲ ಫ್ರೆಶ್ ದಾರ ಎಡ್ಡೆ ಇಪ್ಪು ಅಂಚದು ನೆತ್ತನೆ ಚಟ್ನಿ ಮಲ್ಪನ ಪ್ಲ್ಯಾನಿಂಗ್ ಉಂಡೆ ಅನ್ನ ಒಂದು ಬಡಿ ಸಾಫ್ ಪುಲಾವ್ಗ ಕೋರಿ ಕೈಪುಗ ಸುಕ್ಕ ಮಲ್ಪುನಾಗ ಇಂಕ ಯೂಸ್ ಆಪ್ ನೆಕ್ ಲೂಫಾ ಅಂತ ಬಂದ್ಪೇರು ಒಂದು ಮೇಯ್ದೆಕ್ಕುನ ಬ್ರಷ್ ಬೊಕ್ಕ ಒಂಜಿ ಡಬ್ಬೆ ಹಿಂಗೆ ಬೊಕೊಂಜಿ ಕೆಚಪ್ದ ಬಾಟಲ್ಗೆ ತಣ ಒಂದು ಹಾಟ್ ಆ್ಯಂಡ್ ಸ್ವೀಟ್ಗೆ ರೆಗ್ಯುಲರ್ ಟೊಮೆಟೊ ಕೆಚಪ್ ಹಿಡ್ದಿಲ್ಲ ಒಂಚೂರು ಲೈಕ್ ಟೇಸ್ಟ್ ಉಪ್ಪುಂಡು ತೋಚುಂಡು ಸೊ ಈತು ಎಂಕಲ್ನ ಡಿಮಾರ್ಟ್ ಶಾಪಿಂಗ್ ಎಡ್ಡೆ ಎತ್ತಂಡು ಮಸ್ತ್ ಅಫೋರ್ಡೆಬಲ್ ಪ್ರೈಸಿಗೆ ಮಸ್ತ್ ಐಟಮ್ಸ್ ಪೂರ ಗೆತ್ತೊಂಡು ಎಂಕುಲು ಖುಷಿ ಆಂಡು ನೆಕ್ಸ್ಟ್ ಟೈಮ್ ತೂಕ ಎದ್ದಾಗ ಪೋರ್ ಆಪುಂಡು ಬಂದು ನಿಗುಲ್ ಎಂಜಾಯ್ ಮಲ್ತಾರೆ ನಿನ್ವೆ ಅನ್ನು ನಿಗುಲಿತ್ತೆ ಎನ್ನಾರು ಮೂಲ್ ಮೊರ ನೀಡ್ದಿಂಚಿ ಪನೊಂದು ರೂಮ್ ಕ್ಲೀನ್ ಮಲ್ಪರೆ ಉಂಡು ಬಂದು ನನ್ನಲ್ಲ ಮಲ್ದು ಜಲ ಬಂದು ಈಜಿ ಅಂಚ ದಾಲೇಜಿ ಒಂದು ಅನ್ ಸಂಡೇಗೆ ಕ್ಲೀನ್ ಮಲ್ದೆ ಒಂದು ಸಂಡೇದ ವ್ಲಾಗ್ ಆದುಂಡು ಬಟ್ ಒಂದೊಂಚೂರು ಅಪ್ಲೋಡ್ ಮಲ್ಪನಾಗ ಲೇಟ್ ಆವು ಸೊ ಪ್ಲೀಸ್ ಐಕೆ ಅನ್ ಸಾರಿ ಕೇನ್ವೆ ಲೈಕ್ ನಿಗ್ಲೆ ಬಿಫೋರ್ ಆ್ಯಂಡ್ ಆಫ್ಟರ್ ತೊಜಪಾರತ್ತೆ ನನ್ನ ರೂಮ್ ಇತ್ತೆ ಎಂಚೋಂಡು ಬೊಕ್ಕ ಎಂಚೋಂಡು ಅಂತ ಬಂದು ಈತ ತುಲೆ ಮಸ್ತ್ ನೀಟ್ ಆ್ಯಂಡ್ ಆರ್ಗನೈಸ್ಡ್ ತೋಜೊಂದುಂಡತೆ ಯಾನು ಮುಂದೇನು ಮೇಂಟೈನ್ ಮಲ್ಪರೆ ಟ್ರೈ ಮಲ್ಪೆ ಕ್ಲೀನ್ ರೂಮನ್ನು ಬೊಕ್ಕ ಇನ್ನಿತ ಬ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ ನಿಗ್ಲೆ ಇಷ್ಟ ಅನ್ನೊಂದೇನುವೆ ಸೊ ತಿಕ್ಕಗ ಬೇಗನೆ ಕೂಡ ಒಂಜಿ ಹೊಸದು ಬ್ಲಾಗ್ ದೊಟ್ಟಗು ಅದೇ ಹೋಗಿ ಅಂಚಂಡ ಬಾಯ್ ಸಿ ಯು ಟೇಕ್ ಕೇರ್ ಮಾಡ್ತಿರಲ್ಲ.